ಮಾತೆರೆಗ್ಲ ಸೊಲ್ಮೆಲು ತುಳುವೆರೆ ಕೈರುಚಿಗೆ ಮಾತೆರೆನ್ನ ಮೋಕೆಡೆದುಕೊನೊಂದು ಯಾನ ಅಶ್ವಿನಿ ಮಾತೆರ್ಲ ಎಂಚೊಲ್ಲರು ಯಾನ್ ಹುಷಾರುಲ್ಲೆ ನಿಕುಲ್ಲ ಮಾತೆರ್ಲ ಹುಷಾರುಲ್ಲರ್ ಪಂದೆನ್ನೊಂದು ಇನಿತ ಈ ವಿಡಿಯೋನು ಸ್ಟಾರ್ಟ್ ಮಲ್ಪುಗ ಇನಿಯನ್ ದಾದ ರೆಸಿಪಿ ಮಲ್ತೊಂದುಲ್ಲೆ ಪಂದ ನಿಕ್ಲೆ ಗೊತ್ತಾದಿಪ್ಪು ತೂನಗನೆ ಅಂದ ಇನ್ಯಾನ ಒಂಜಿ ತರ್ಕಾರಿಡ್ ಲತ್ತನೆ ಉಪ್ಪು ಕರಿ ಮಲ್ಪುನ ತೋಜಾವುದುಲ್ಲೆ ನಮ್ಮಲ್ಪನೇನು ಉಪ್ಪು ಕರಿ ಪಂದ ಪನ್ಪೇರು ಕೆಲವು ಲತ್ತನೆ ಬಾಜಿ ಇಂಚ ಪುರ ಪನ್ಪೇರು ನಮ್ಮ ಲತ್ತನೆ ಉಪ್ಪು ಕರಿ ಪಂದೆ ಪನ್ಪಿನಿ ಅಂಚ ಒವೇ ಒಂಜಿ ರೀತಿದ ಫಂಕ್ಷನ್ ಲವ್ ಏತು ಬಗೆತ ನಾನ್ ವೆಜ್ ಇತ್ತಂಡಲ್ಲ ಈ ಲತ್ತನೆ ಉಪ್ಪು ಕರಿ ಅಂತೂ ನಮ್ಮಲ್ಪ ಉಂಡೆ ಯಾನ್ ಅಂದಾಜು ಮಂದಿನ ಪ್ರಕಾರ ಲತ್ತನೆ ಉಪ್ಪು ಕರಿ ಅಂತೂ ಖಂಡಿತವಾಗ್ಲೂ ಉಂಟು ಅಂಚ ವೆಜ್ ರೆಸಿಪಿ ಲೇಡು ಎಂಕ್ ಲತ್ತನೆ ಉಪ್ಪು ಕರಿ ಪಂಡ ಎನ್ನ ಮಸ್ತ್ ಫೇವ್ರೇಟ್ ನಿಕ್ಲೆ ಲಂಚನೆ ಮಸ್ತ್ ಫೇವ್ರೇಟ್ ಇತ್ತಂಡ ಫೇವ್ರೇಟ್ ಪಂದ ಕಮೆಂಟ್ ಮಂತ್ ಪಲ್ಲೆ ಅಂಚೈತೆ ವಿಡಿಯೋ ಸ್ಟಾರ್ಟ್ ಮಲ್ಪುಗ ಲತ್ತನೆ ಉಪ್ಪು ಕರಿ ಮಲ್ಪರೆ ಇತ್ತೆ ನಾನು ಫಸ್ಟಿಗೆ ಲತ್ತನೇನು ಕಟ್ ಮಲ್ತದ ದಿಯೊಂದೆ ತುಲೆ ಒಂಜಿ ಈತ್ ಸೈಜ್ ಕಟ್ ಮಲ್ಪೊಡು ಜಾಸ್ತಿ ಮಲ್ಲ ಆಯರ ಬಲ್ಲಿ ಅಂಚೆನೆ ಜಾಸ್ತಿ ಎಲ್ಲಿಯ ಸೈಜ್ ಇಡ್ಲ ಕಟ್ ಮಲ್ಪರೆ ಬಲ್ಲಿ ಒಂಜಿ ಮೀಡಿಯಮ್ ಆದ ಕಟ್ ಮಲ್ತಂಡೆ ಯಾವು ಅಂಚ ಬಕ ಕಟ್ಟು ಮಲ್ಪನಾಗ ತೂವ ನೋಡು ದಾಲ ಪುರಿ ಪುರ ಉಂಡ ಪಂದು ತೂದೆ ನಮ್ಮ ಕಟ್ಟು ಮಲ್ಪೋಡು ಅಂಚ ಬೊಕ್ಕ ನಮ್ಮ ಲುಂಬೋಡು ಅಂಚ ಬಕ ಲತ್ತನೆ ಉಪ್ಪು ಕರಿ ಮಲ್ಪರೆ ಮಸ್ತ್ ಸಿಂಪಲ್ ಮಸ್ತ್ ಸುಲಭ ಅಂಚೆನೆ ಮಸ್ತ್ ಒಂಜಿ ಟೇಸ್ಟ್ ಆಯ್ನ ಚಿತ್ತಿನ ಒಂಜಿ ಉಪ್ಪು ಕರಿ ಪಂಡ ತಪ್ಪ ಒಂದು ಇತ್ತೆ ನಮ್ಮ ಮಸ್ತ್ ಸುಲಭವಾಯಿನ ಚಿತ್ತಿನ ಲತ್ತನೆ ಉಪ್ಪು ಕರಿನ ಎಂಚ ಮಲ್ಪುನ್ ಪಂದು ತೂಕ ಅಂಚೆನೆ ಯಾನ್ ಮೂಲು ಲತ್ತನೆಗ್ ನೆಕ್ ದಾದಪುರ ಬೋರ್ಡ್ ಉಪ್ಪು ಕರಿಗೆ ಅವೇನ್ಲ ಕಟ್ ಮಲ್ದೀವು ಅಂತೆ ಯಾನೊಂಜಿ ಮಲ್ಲ ಸೈಜ್ ದಾತ್ ನೀರುಳ್ಳಿನ ಸಣ್ಣ ಕಟ್ ಮಲ್ದೀವು ಅಂದೆ ಅಂಚೆನೆ ಒಂಚೂರು ಕಾಯಿ ಮುಂಚಿನ ಕಟ್ ಮಲ್ದೀವು ನೀನು ಬಕ್ಕೊಂತೆ ಶುಂಠಿ ಬಕ್ಕೊಂಜಿ ಟೊಮೆಟೊನು ಮಲ್ಲ ಟೊಮೆಟೊನು ಕಟ್ ಮಲ್ದೀವು ಅಂದೆ ಇತ್ತೆ ಯಾನ್ ಮೂಲು ಬಿಸಲೆಡ್ ಕಜಿಪ್ ಮಲ್ತೊಂದುಲ್ಲೆ ಬಿಸಲೆಡ್ ಮಲ್ಪುಗ ನಮ್ಮ ಓವುಲ ಬಿಸಲೆಡೆ ಮಲ್ಪುನು ಅಂಚೆತ್ತನೆಕ್ ಫಸ್ಟಿಗೆ ನಮ್ಮ ತಾರದೆಣ್ಣೆ ಪಾಡ್ಗ ನಮ್ಮ ಕುಡ್ಲಡು ಜಾಸ್ತಿ ಆದ ತಾರದೆಣ್ಣೆನೇ ಯೂಸ್ ಮಲ್ಪುನು ಅಂಚ ತಾರದೆಣ್ಣೆ ಮಲ್ತಂಡ ಮಸ್ತ್ ಟೇಸ್ಟ್ ಅಂಚೆನೆ ಹೆಲ್ತ್ಗ್ಲೊಂದು ಬಾರಿ ಎಡ್ಡೆ ಅಂಚೆನೆ ಒಗರ್ನೆಗ್ ಬೋಡ ಏನಂಚಿತ್ತಿನ ಒಂಜಿ 4 ಎಸಲು ಬೆಳ್ಳುಳ್ಳಿನ ಒಂಚೂರು ಗುದುದು ನಮ್ಮ ಒಗರ್ನೆಗ್ ಪಾಡೋಡು ಮೂಲು ಎಣ್ಣೆಲ್ಲ ಬೆಚ್ಚಾತಂಡು ಇತ್ತನೆಕ್ ಬೆಳ್ಳುಳ್ಳಿ ಪಾಡ್ಗ ಬೆಳ್ಳುಳ್ಳಿ ಕಾಯಿನೇ ನೆಕ್ ಸಾಸಿವೆಲ್ಲ ಪಾಡೋಡು ಸಾಸಿವೆ ಒಂಚೂರು ಜಾಸ್ತಿ ಪಾಡ್ಲಿ ಗ್ಯಾಸ್ಟ್ರಿಕ್ ಪೂರ ಬಾರಿ ಎಡ್ಡೆ ಅಂಚ ಇತ್ತ ಮೂಲು ಬೆಳ್ಳುಳ್ಳಿ ಪೂರ ಕಾಯಿಟ್ಟು ನೆಕ್ಕೊಂಜಿ ಒಂಜಿ ಎಸಲ್ದಾತ ಬೇವುರ ಪಾಡೊಂದುಲ್ಲೆ ಇತ್ತೆ ಅನ್ಮೂಲು ಎಕಡೆ ಕಟ್ ಮಾಡೋದು ಇವನಿನ ಅಂಚಿತ್ತಿನ ನೀರುಳ್ಳಿ ಕಾಯಿ ಮುಂಚಿ ಶುಂಠಿ ಪೂರ ಒಟ್ಟಿಗೆ ಪಾಡೊಂದುಲ್ಲೆ ಸಪ್ರೇಟ್ ಆದ ಓಡಿತ್ತಂಡಲ್ಲ ಪಾಡೊಲ್ಲಿ ಅಂಚ ಯಾನ್ ಮೂಲು ಕಮ್ಮಿ ಕಾಯಿ ಮುಂಚಿಗೆ ತೊಂದ್ರೆ ಕಾಯಿ ಮುಂಚಿ ಒಂಜಿ 2-3 ಜಾಂಡಲ ಪಾಡೋಡು ಖಾರ ಇತ್ತಂಡ ಎಡ್ಡೆ ಹಾಪುಂಡು ಅಂಡ ಜೋಕ್ಲೆ ಪೂರ ತಿನ್ನರ ಆಪುಜಿ ಖಾರ ಹಾಪುಂಡು ಪಂದು ಇತ್ತಂಡ ಕಮ್ಮಿ ಮಲ್ಪೊಲಿ ಕಾಯಿ ಮುಂಚಿ ಒಂಚೂರು ಪಾಂಡ ಎಡ್ಡೆ ಬಕ ಶುಂಠಿಲ ಪಾಡೋಡು ದಯಪಂಡ ಗ್ಯಾಸ್ಟ್ರಿಕ್ ಪೂರ ಎಡ್ಡೆ ಹಾಪುಂಡು ಲತ್ತನೆ ಒಂಚೂರು ಗ್ಯಾಸ್ಟ್ರಿಕ್ ಅಂಚ ಇಕ್ಲೆ ಬೋಡಿತನ ಈ ಟೈಮ್ ಒಂಚೂರು ಹಿಂಗ್ ಪೌಡ್ರ್ ಇತ್ತಂಡಲ್ಲ ಪಾಡೋನಲ್ಲಿ ಒಂದು ನೀರುಳ್ಳಿ ಪೂರ ಒಂಜಿ ಲಾಯ್ಕಡೆ ಕಾಯೋಡು ಒಂಚೂರು ಕಲರ್ ಚೇಂಜ್ ಆಗೋಡು ಮಾತ್ರ ಇತ್ತೊಂದು ಕಲರ್ ಚೇಂಜ್ ಆಗೊಂದು ಬಂದಾಗ ನೆಕ್ಕಿತ್ತೆ ಒಂಜಿ ಟೊಮೆಟೊಲ ನಮ್ಮ ಕಟ್ ಮಲ್ತಿ ಒಂದಿನ ಪಾಡು ನೋಡು ಇತ್ತೆ ಟೊಮೆಟೊಲ ಒಂಜಿ ಲಾಯ್ಕಡೆ ನೆಟ್ಟೊಟ್ಟಿಗೆ ಸಾಫ್ಟ್ ಆದ ಫ್ರೈ ಆಗೋಡು ಯಾನ್ ಮೂಲು ನೀರು ಪಾಡೊಂದಿಜ್ಜಿ ಲತ್ತನೆ ಉಪ್ಪು ಕರಿಕ್ ಅಂಚ ನಿಕ್ಲೆ ಬೋಡಿತ್ತನ್ನ ಆ್ಯಡ್ ಮನ್ಕೊಲಿ ಯಾನ್ ಮೂಲು ನೀರು ಪಾಡಂದೇನೆ ಮಲ್ಪ ನಾವು ಮಸ್ತ್ ಟೇಸ್ಟ್ ಅದು ಬರ್ಪುನು ಒಂಚೂರು ಎಣ್ಣೆ ಜಾಸ್ತಿ ಎಣ್ಣೆ ಕಮ್ಮಿ ತಿಂತಿನ ಕೂರಂಡ ನೀರು ಪಾಡ್ದೆ ಮಲ್ಕೊನೋಲಿ ನೆಕ್ಕಿತ್ತೆ ಅನ್ನೊಂಜಿ ಚೂರು ಮಂಜಲ್ ಪಾಡೊಂದುಲ್ಲೆ ಇದೊಂದು ಒಟ್ಟಿಗೆ ಫ್ರೈ ಆವಡು ಮಂಜಲ್ ಪಾಂಡ ದಪ್ಪ ಫ್ರೈ ಆಪುಡು ಇತ್ತೊಂದು ವರ ಬೆಯ್ಯಾಡು ನೆಕ್ಕೊಂಜಿ ಬಾಯಿ ಮುಚ್ಚಿದಿಕ್ಕ 1 ನಿಮಿಷ ಬೆಯ್ಯಾಡು ಇತ್ತೆ ಮೂಲು ಟೊಮೆಟೊಲ ಲಾಯ್ಕಡೆ ಸಾಫ್ಟ್ ಆಂಡ್ ಇತ್ತೊಂದು ತುಲೆ ರೆಡಿ ಆಂಡ್ ನೆಕ್ಕಿತ್ತೆ ನಮ್ಮ ಯಾಕಡೆ ಕಟ್ ಮಲ್ದಿ ಒಂದಿನ ಚಿತ್ತಿನ ಲತ್ತನೇನು ಪಾಡ್ಗ ನೆಕ್ ಇತ್ತೇನು ಮೂಲು ಲತ್ತನೇನು ಪೂರ ಪಾಡೊಂದುಲ್ಲೇನು ಕರಿ ನೀರು ಹಚ್ಚದು ಲತ್ತನೇನು ಪಾಡು ನೋಡು ನಮ್ಮ ಒಂದೇನು ನೀರು ಪಾಡಲ್ದೆ ಮಲ್ಪುನ ಅಂಚಿತ್ತಿನ ಒಂದು ಉಪ್ಪು ಕರಿ ಅಂಚ ಇನ್ನೇನೋರೆತ್ತು ಕೊರ್ಲುಡು ಮಿಕ್ಸ್ ಕೊರೋದು ನೆಕ್ ಯಾಯ್ತವರ ಮಿಕ್ಸ್ ಮಲ್ಪೊನ್ವೆ ಕೆಲವೆರೆಗಾದ ಉಪ್ಪು ಲತ್ತನೆ ಉಪ್ಪು ಕರಿ ಮಲ್ಪರೆ ಮಸ್ತ್ ಸುಲಭ ಅವಿಂದ ಈಗ ವೀಡಿಯೋಡು ತೋರಿಸ್ಕೊಡ್ ಪಂದ್ ಅಂದ್ ಲತ್ತನೆ ಉಪ್ಪು ಕರಿ ಮಲ್ಪರೆ ಮಸ್ತ್ ಸುಲಭ ಅಂಡ ಇತ್ತ ಕಲ್ಪುನ ಚಿತ್ತಿನ ಕೆಲವರಿಗೆ ಇದು ಮಸ್ತ್ ಯೂಸ್ ಆವ್ ಪಂದ್ ಯಾನೇನ್ವೆ ಬ್ಯಾಚುಲರ್ಸ್ ಆವಡ್ ಅತ್ತಂಡ ಇತ್ತೆ ಸ್ಟಾರ್ಟಿಲ್ ಕಲ್ಪುನ ಪೊಂಜೋಕ್ಲೆಗ್ ಏರೆಗ್ಲೊಂದು ಮಸ್ತ್ ಯೂಸ್ ಆವ್ ಪಂದ್ ಯಾನೇನ್ವೆ
ಯಾನ್ ಮೂಲು ನೀರು ಪಾಡೊಂದಿಜ್ಜಿ ನಿಕ್ಲೆ ನೀರು ಪಾಡ್ದು ಬೇಯ್ಪೋಡು ಪಂದಿತ್ತಂಡ ಈ ಟೈಮ್ಡೆ ಪಾಡೋಡಾಪುಂಡು ನೀರನ್ನು ಯಾನ್ ಮೂಲು ನೀರು ಒಂಚೂರ್ಲ ಪಾಡೊಂದಿಜ್ಜಿ ಅಂಚ ಇತ್ತನೆಕ್ಕಿತ್ತೆ ರುಚಿಗೆ ತಕ್ಕ ತೂದು ಉಪ್ಪು ಪಾಡೋಡು ಯಾನ್ ಮೂಲು ಕಲ್ಲುಪ್ಪು ಯೂಸ್ ಮಾಡ್ತೊಂದುಲ್ಲೆ ನಿಕುಲ್ ಪೊಡಿ ಉಪ್ಪು ಬೋಡಂಡಲ ಪಾಡೋನೊಲಿ ಅಂಡ ಕಲ್ಲುಪ್ಪು ಉಂಡತೆ ಅವು ಮಸ್ತ್ ಟೇಸ್ಟ್ ಅದು ಬರ್ಪು ನಮ್ಮ ಮಲ್ಪುರನ್ ಚಿತ್ತಿನ ಕಜಿಪುಲು ಇತ್ತೆದೇನೋರ ಪೊರ್ಲುಡೆ ಮಿಕ್ಸ್ ಮಲ್ಪುಗ ಮಿಕ್ಸ್ ಮಂತದ್ದು ಬಾಯಿ ಮುಚ್ಚಿ ದಿಂಡ ಹಣ್ಣು ಬಕ್ಕ నేను ಗಡಿ ಗಡಿ ತೂವೊಂದು ಚೂರು ಮಿಕ್ಸ್ ಮಲ್ತೊಂದೆ ಉಪ್ಪೊಡು ಚೂರು ಮಗುತೊಂದು ಉಪ್ಪೊಡು ರೇಪಂಡ ನಮ್ಮ ನೀರು ಪಾಡ್ತೈತೆ ಚೂರು ಅಡಿಪತಿ ಲಕ್ಕ ಅಂಡ ಐಕೋಸ್ಕರ ಮಾತ್ರ ಅಂಡ ದಾಲ ಆಪುಜಿಂದು ನೀರು ಬೋರ್ಡ್ ಬಂದೆ ಇಜ್ಜಿಂಚ ಮಲ್ಪುನಾಗ ನೀರು ಪಾಡಂದೆ ಮಲ್ಪೋತೆ ಆನಿದ ಒಂಜಿ ಲತ್ತನ ಉಪ್ಪುಕರಿ ಭಾರಿ ಟೇಸ್ಟ್ ಉಪ್ಪೊಡು ಬೆಯ್ಯೊಂದು ಬತ್ತಂಡು ಒಂದು ಜಾಸ್ತಿ ಟೈಮ್ ಆಪುಜಿ ರಪ್ಪನೆಂದು ಉಪ್ಪುಕರಿ ರೆಡಿ ಆಪುಂಡು ಒಂಚೂರು ಮಿಕ್ಸ್ ಮಾಡ್ಕೊಂಡು ಉಪ್ಪೊಡು ಆತಿ ಬೆಯ್ಯೊಂದು ಬತ್ತಂಡು ನಾನು ಒಂತೆ ಅಂಡದ್ದು ಒಂತೆ ಬೇಯ್ತಂಡೊಂದು ರೆಡಿ ಆಪುಂಡು ಲತ್ತನೆ ಉಪ್ಪು ಕರಿ ತುಲೆ ಇತ್ತೆ ಅನ್ಮೂಲು ಒಂಜಿ ಲಾಸ್ಟ್ ಗುಂಡತ್ತಿ ಒಂಜಿ ಅರ್ಧ ಕಪ್ ದಾತ್ ತಾರಾಯಿ ಪಾಡೊಂದುಲ್ಲೆ ತೆರೆದಿಟ್ಟಿನ ಚಿತ್ತಿನ ತಾರಾಯಿ ಪಾಡೊಂದುಲ್ಲೆ ನೆಕ್ ಮೇಯ್ನ್ ಅದು ಉಪ್ಪು ಕರಿಗೆ ಟೇಸ್ಟ್ ಬರ್ತಿನೇ ತಾರಾಯಿ ಪಾಡಿ ಬೊಕ್ಕ ಅಂಚ ನೀನು ಪಾಡಿಬೇಕು ಒಂಚೂರು ಮಿಕ್ಸ್ ಮಲ್ಪೋಡು ಬೊಕ್ಕದಾದ ಪಂಡ ಲತ್ತನೆ ಜಾಸ್ತಿ ಅದು ಸಾಫ್ಟ್ ಅದು ಬೇಯರೆ ಬಲ್ಲಿ ಅದಾಗ ಆಯ್ತ ಟೇಸ್ಟ್ ಆತ್ ನಂಗೆ ತಿಕ್ಕುಜಿ ಅಂಚ ಇತ್ತೊಂದು ಮಿಕ್ಸ್ ಮಂತೇನು ಒಂಚೂರುಂದು ಬೇಯಡು ಬೊಕ್ಕ ಲತ್ತನೆ ಉಪ್ಪುಕರಿ ರೆಡಿ ಆಡು ಲತ್ತನೆ ಉಪ್ಪುಕರಿ ರೆಡಿ ಆಡು ನಿಕ್ಲೆ ತೂನನೆ ಗೊತ್ತಾದಿಪ್ಪು ಒಂದು ಮಸ್ತ್ ಎಡ್ಡೆ ಟೇಸ್ಟ್ ಆತಂಡು ಪಂದು ತುಲೆ ಎಂಚ ಆತಂಡು ಪಂದು ನನೈತೆ ಗ್ಯಾಸನ್ನು ಆಫ್ ಮಲ್ಪುಗ ತುಯ್ಯರತೆ ಏತ್ ಟೇಸ್ಟಿ ಆದು ಏತ್ ಸಿಂಪಲ್ ಆದು ಬೊಕ್ಕ ಏತ್ ಬೇಗಡೆ ಮಲ್ಪುನ ಚಿತ್ತಿನ ಉಪ್ಕರಿ ಪಂದು ತುಯ್ಯರತೆ ಅಂಚನೆ ಒವೇ ರೀತಿದ ಫಂಕ್ಷನ್ ಇಟ್ಲ ನಮಕ್ ವೆಜ್ ವನ ಸಾವಡ್ ಅಂಚನೆ ನಾನ್ ವೆಜ್ ವನ ಸಾವಡ್ ಐಟ್ ಉಪ್ಪಡೆಂಚ ಮೇಯ್ನ್ ಆದ ಉಪ್ಪುಂಡ ಅಂಚನೆ ಒಂಜಿ ಲತ್ತನೆ ಉಪ್ಕರಿಲ ಒಂಜಿ ಉಪ್ಪುಂಡೆ ಅಂಚ ನಿಕ್ಲೆಗ್ ಒವೇ ರೀತಿದ ಫಂಕ್ಷನ್ಗೆ ಬೋಡಿತ್ತಂದಲ್ಲ ಲತ್ತನೆ ಉಪ್ಕರಿ ಮಲ್ಪುನಾಂಡ ಇಂಚನೆ ಮಲ್ಪುಲೆ ಮಸ್ತ್ ಸಿಂಪಲ್ ಆದ ಮಲ್ಪುಲೆ ಮಸ್ತ್ ಎಡ್ಡೆ ಟೇಸ್ಟ್ ಆದ ಬರ್ಪುಂಡು ಅಂಚ ಇನಿತ ಈ ವಿಡಿಯೋ ನಿಕ್ಲೆ ಮಾತೆರೆಗ್ಲ ಇಷ್ಟ ಅವು ಪಂದು ಯಾನೆನ್ವೆ ವಿಡಿಯೋ ಇಷ್ಟ ಅಂಟ ಒಂಜಿ ಲೈಕ್ ಕೊರೆ ಮದ ಪೋರ್ಚಿ ಅಂಚನೆ ನನಲ ಏರ್ಲ ತುಳುವೆರೆ ಕೈ ರುಚಿನ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದಿತ್ತಂಡ ಸಬ್ಸ್ಕ್ರೈಬ್ ಮಲ್ತದು ನಮಕ್ ತುಳುವೆರೆ ಕೈ ರುಚಿಗೊಂಜಿ ಸಪೋರ್ಟ್ ಮನ್ಪುಲೆ ಪಂದು ಕೇನೊಂದು ಅಂಚನೆ ಈ ವಿಡಿಯೋ ಎರೆಗ್ ಯೂಸ್ ಆಪುಡು ಅಕ್ಲೆಗ್ ಶೇರ್ ಮನ್ಪುಲೆ ಎರೆಗಾಂಡಲ ಹೆಲ್ಪ್ ಆವಡು ಅಂಚ ತಿಕ್ಕಗ ನಾನೊಂಜಿ ಇಂಚಿನ ಎಡ್ಡೆ ರೆಸಿಪಿ ದೊಟ್ಟಿಗೆ ಸೊಲ್ಮೆಲು